ಮಾತಾ ಬಂಧುಲೆಗ್ಲ ನಮಸ್ಕಾರ. ದೈವದೇವೇರು ತೋಜೈನಂಚಿತ್ತಿನ ಸಾದಿಡು ಪೋಂಡ ನಮಕ್ ಪೋಡಿಗಿಪ್ಪುಜಿ ಅಂಚನೆ ಹಿರಿಯರ್ ನಕಲು ಪಂಡದು ಕೊರ್ತಿನಂಚಿತ್ತಿನ ಪಾತೆರಾವಡು ತೋಜೈನಂಚಿತ್ತಿನ ಸಾದಿಯಾವಡು ಐಟು ಎಡ್ಮೆದಾತಲ ತಪ್ಪಿಂಜಿಗೆ ಅಂಚಾದು ನಮ್ಮ ತುಳುನಾಡು ದೈವಾರಾಧನೆ ಬಕ್ಕ ನಾಗಾರಾಧನೆ ನಮ್ಮ ಪೂರ್ವಿಕರು ಮಲ್ತೊಂಬೈದಿನಂಚಿತ್ತಿನ ಭಾರಿ ಮಲ್ಲ ಕಟ್ಟು. ಈ ಕಲಿಯುಗಟ್ಟು ನಮ್ಮ ಜೋಕ್ಲೆಗ್ ದೈವಾರಾಧನೆದ ಮಿತ್ತಿಪ್ಪುನ ಆಸಕ್ತಿ ಮಸ್ತ್ ಕಮ್ಮಿ ಒಂದುಂಡು. ಐಕ್ ಬೋಡಾದು ದೈವದೇವರನ ಕಥೆನ ಬಾಯಾರೆ ಪಂಡದು ಕೇನ್ಪವನಂಚಿತ್ತಿನ ಒಂಜಿ ಕಿಂಜ ಪ್ರಯತ್ನ ಎನ್ನ ಯಾನ ಆತೊಂಜಿ ಮಲ್ಲ ಮೇಧಾವಿ ಅತ್ತು ಬರವಣಿಗಡಿತ್ತಿನವೇನು ಅರ್ಥಾಪಿಲಕ್ಕ ಬುಡ್ಪದ ಪನ್ಪಿನ ಒಂಜಿ ಕಿಂಜ ಪ್ರಯತ್ನ ಆತೆ. ಎನ್ನ ಪುದರ್ ವಿಜಯ್ ಯಾನು ಉಡುಪಿ ಇಂದ್ರಾಳಿ ಪರಿಸರಡು ವಾಸ ಮಲ್ಪನಂಚಿತ್ತಿನ ಎನ್ನ ಪ್ರಯತ್ನಡು ನಿಗಲ ಮನಸ್ಸುಗಾವಡು ನಿಗಲ ನಂಬುದಿನಂಚಿತ್ತಿನ ದೈವದೇವಿಯರಿಗಾವಡು ಅಗಲ್ನ ವಿಷಯಡಾವಡು ಉವೇ ರೀತಿದ ತಪ್ಪು ಮಾಹಿತಿ ಕೊರದಿತ್ತಡ ದಯದೇದು ಕ್ಷಮೆ ಕೊರ್ಲೆ. ಯಾನು ಬುಡ್ನಾರು ಗ್ರಾಮಡು ಎಲ್ಲೆ ಪೋದು ಮಲ್ಲೆಯನಂಚಿತ್ತಿನಾಯಿ ದೈವರಾಜ ಬಬ್ಬುಸ್ವಾಮಿ ಎನ್ನ ಕುಲದೈವ ಎನ್ನ ಆರಾಧ್ಯ ದೈವ ಅಂಚಾದು ನರಣ ಮಿತ್ತು ಎನ್ನ ಬುಲ್ಪುದ ತಾದಿ ಪನ್ಪಿನಂಚಿತ್ತಿನ ಯೂಟ್ಯೂಬ್ ಚಾನಲ್ಡು ದೈವದೇವಿಯರ ವಿಷಯನೇ ನಾನು ಪಾಡುವೆ. ಮಾತಾ ತುಳುವೇರು ಏನನ್ನು ನಿಗಲ್ಲ ಇಲ್ಲದ ಬಾಲ್ಯ ಪಂದೇ ಆಶೀರ್ವಾದ ಕೊರಲೆ. ಅಂಚನೆ ನನ್ನ ಮಿತ್ತುಗಳ ನಿರಂತರ ವೀಡಿಯೋನ ತೋಡೊಂದಾಡ ಬುಲ್ಪುದ ತಾದಿ ಪನ್ಪಿನಂಚಿತ್ತಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ. ನಿಗಲ ಆಶೀರ್ವಾದ ಯಾಪ ಲೈಕ್ ಪಡೆ ಸೊಲ್ಮೇಲೆ.